ಹಲೋ ಹಾಯ್ ಎಂಕಲ್ನ ಫ್ಯಾಮಿಲಿದ ಪೂರ ಇಲ್ಲದ ಫ್ಯಾಮಿಲಿ ಪಂಡ ನಾ ಅಮ್ಮನ ಮೆಗ್ಗೆನ ಹಾಕ್ಲಪ್ಪ ಎಲ್ಲಿ ಏತೇತ ಕೈತಲ್ ಉಂಡು ಅಂಕುಲು ಕಲ್ಪನಿದೆ ಒಂಜೆನ್ನ ಅಮ್ಮನ ಮೆಗ್ಗೆನಿಲ್ಲು ಎನ್ನ ಮಾಮುನೆಲ್ಲು ಪಂಡ ತುಜಿಪವೆ ಮುಲ್ಪನೆ ಕೈತಲ್ ಕೈತಾಲೆ ತುಲಿ. ಹ್ಞೂ ಓ ವಿಜ್ಞಾನ ದಾನ್ ದೊಡ್ಡ ದಾದ ಸೋನಿಂದ ದಾದ ವೈಪುನ ದೆಕ್ಕದು ದಕ್ಕದೆ. ಮತ್ತೆ ಮಾಮನವಲು ಒಂದು ಗೆಂಜ ಪುಲಿ ಆತನದೆ ಒಂದು ಇಂದೇತಾಗೆ ಇಂಚನ ಏತ್ ಮಸ್ತ್ ಉಂಡು ಮಸ್ತ್ ಉಂಡು ಪುಲಿ ಪುಲಿ ಇಂದು ಸರ್ಬತ್ತದ ಪುಲಿ ಒಂಜಿ ಲೆಜ್ಜೆ ಪರ್ಂದು ಮಾಮ. ಹಾ ದೊಡ್ಡ ತುಂಡಿ ಪೂರ ಕಾಯಿನ ಏ ತುಂಡು ಏ ತುಂಡು ತುಲಿ ಮಸ್ತ್ ರಾಸಿ ರಾಸಿ ಉಂಡು ಇಂದು ಇಂದು ಎಂಕ್ಲ ಮಾಮ ಪರತಿಲ್ಲ ದುಂಬು ಇತ್ತನೆ ಇಲ್ಲಿ ಉಂದು ಎಟ್ಟಾಕ್ಲಿ ಇತ್ತನೆ ಎತ್ತೈದು ಒಕ್ಕಾಯನ ಇಲ್ಲಿ ಇಂದು ಎಂದು ಇಲ್ಲೊಕ್ಕೆಲ್ಲ ಪೂರ ಪಾರ್ದಾನ ಪಾಗ ಅಮ್ಮನ ಅಮ್ಮನ ಮೆಗ್ಗೇನೆ ಇಲ್ಲೊಂದು ದಾದಾ ಪೋಪುಣೇರೆ ಹಾ ಆವು ನಿಂದೆನ್ನ ಅಮ್ಮನ ಮೆಗ್ಗೇನೆ ಮಾಮನ ಎನ್ನ ನೆಂಜು ಕೊಯ್ಯಾಲ ಎಗ್ ಫ್ರೂಟ್ ಅಂದು ಇಂದು ಎಡ್ಡೆ ಆಪುಂಡು ಮತ್ತೆ ಪರಂದನ ತಿನಿಯರ ಜ್ಯೂಸ್ ಮನ್ಪೇರು ಪೂರ ಮನ್ಪೇರು ಅಲ್ತಲೆ ಮರಕ್ ಮಿತಾರ್ದು ಕೊಯ್ಯೊಂದುಲ್ಲ ಅಲ್ ಹೆಲ್ತ್ ಗೆಡ್ಡೆಗೆ ಅಣ್ಣ ಬಾಯ್ಡ್ ಒಂಥರ ಅಂದೆ ಕಾಪು ಅಲ್ಪುಂಡು. ಹಾ ಜ್ಯೂಸ್ ಮಲ್ಪೊಡು ಇಂಚಲ ತಿನ್ನೊಲಿ. ಒಂಥರ ಮಾಯನದಲ್ಲ ಮಾಯನದಲ್ಲ ಮೋ ಮೊಲ್ಲಯೋ ಅಬ್ಬ ಎಂಚುಂಡು ತುಲಗೆ ತೂಲೆ ಮಲ್ಲ ಮಲ್ಲಂದು ಎಗ್ ಫ್ರೂಟ್ಸ್ ಪಾರ್ಸೋಕುಂಡು ತೀಯರೆ ಸೋಪಲ್ಲ ನೀನು ಸೋಕೋಜನ. ಹಾ ಅವು ಸೋನಿ ಸೋನಿ ತೂಕ ತೂಪಾವೆ ತಿನ್ನು. ಅದು ಉಂಡು. ಹಾ ಇಂಚಿನ ಉಂಡು ಮೂಜಿ ಮೂಜಿ ಉಂಡು ಒಂಜಿ ಚಿಕ್ಕಡು ಅವು ರುಚಿ ಉಂಡಾ ಇಂದು. ಅದನ್ನು ಹ್ಞೂ ನಿಮ್ದುಲೊಂದು ಜನಕ್ಲ ಫ್ಯಾಮಿಲಿ ಇಲ್ಲ ಹ್ಞೂ ಸಂಬಂಧದ ಇಲ್ಲ ಸಂಬಂಧದ ನಿಲ್ಲು ಇಂದೆಂದೆನ್ನ ಅಣ್ಣನ ಇಲ್ಲ ಅಣ್ಣನ ಇಲ್ಲ ದಿಪ್ಪಡ ಹ್ಞೂ ಇಂದು ಎನ್ನ ಅಣ್ಣನ ಇಲ್ಲವೇ ನಮ್ಮನ ಮಗನ ಇಲ್ಲ ಸ್ವಂತ ಅಣ್ಣನ ಇಲ್ಲ ಎನ್ನ ಇಂದೆ ಇಂದುಲೊಂಜಿ ಫ್ಯಾಮಿಲಿ ಇಲ್ಲ ಎಂಕಲ್ ಇಲ್ಲ ಇಂದೆ ಇಂದೆನ್ನ ಚಿಕ್ಕಮ್ಮನ ಅಮ್ಮನ ಮೆಗ್ದಿನ ಇಲ್ಲ ಸ್ವಂತ ಅಮ್ಮನ ಮೆಗ್ದಿನ ಇಲ್ಲ ಇಂದು ಚಿಕ್ಕಮ್ಮುಲ್ಲೇರು ಮೂಲೆ ಚಿಕ್ಕಿ ಚಿಕ್ಕಿ ಹಾಯ್ ವೀದಿ ಯಾನ್ ತಜ್ಮ ಏನ ಚಿಕ್ಕಿನ ಚಿಕ್ಕಮ್ಮನ ಯಾ ಬೊಕ್ಕಾರ್ಪೆ ಅಂಚೆ ಬೋದಾರ್ಪೆ ಅಂಚೆ ಅತ್ತವು ಅವು ಇತ್ತೆ ಕಂಡೆಟ್ ಉಪ್ಪುನೆ ಪನ್ಪುಜನ್ ಎನ್ನ ಫ್ಯಾಮಿಲಿದಲ್ಲಿ ಒಲ್ಪ ಕೈತಲ್ ಮಂದಿ ಎಂಕಲ್ ಈಮೇಟ ದೂರ ಬರ್ತವೆ ಜನ ಕೈತಲ್ ಕೈತಲ್ ಕಟ್ಟೆನ್ ಪರ್ದು ಮುಂದಿನ ನಾಲ್ಪದ. ಕುಸನ ಟೈಲರ್ ಶಾಪ್ ತುಲಿ ಪ್ರಶಾಂತ ಜಿಪ್ಪಾಗ ದಾದಾ ಬ್ಲೌಸ್ ಪೊಲೊಂದುಲ್ಲ. ಪುಲ್ಲೆರತ್ನ ಮತ್ತಿದೆ ಬತ್ತಲ್ಲ ಅಲ್ಲೇ ಕೊರೊಚ್ಚಿ. ಪೂರ ಪೂರ ಮಲೆ ಕೊರ್ಲಿ. ಇದೇ ಮತ್ತೊಂದಾಲೆ ಅಲೆಗ್ ದಾಲ ಕೊರೊಚ್ಚಿ, ಪೂರ ಎಂಕು ಕೊರ್ಲಿ, ಎಂಕು ಕೊರ್ಲಿ. ಸುಲತ ಪ್ರವಾಸ. ಈ ಸುಲತ. ದಾದೆ? ಮೈಸೂರಿಗೆ ಹೋದಲ್ಲ. ಕರೆಂಚಿ ದೋತುಂಡು ದುತುಂದೆ ಪೋದೆ ಅಲೆಗ್. ಇಂದು ನನ್ನ ಮಾಮನ ಅಂಗಡಿ. ಈ ಜೈಲಿಡೆ. ಆಲ್ತುಲೆ ಕೆರ್ಪೆ ಕೆರಿಗೆ ಅದು ಕೇಸ ಹೋಗಿ ಇನ್ನು ಕಾಯಿ ನಾಲ್ ತಿನ್ಪಾಲಿಗೆ ಒಕ್ಕಡೆ ಅನ್ಪನೆ ಆಲೆಂದೆ ಅಲ್ಲು ಜೀವಲ್ಲ ತಿನ್ನಲ್ಲ ಸೈಪಲ. ಬೊಕಂಬಲ್ ಜೈಲಿ ಸುನ್ಯಕ್ಕ ಆ ತಿನ್ಪಾಲ ಅಂತ ನಿಕಲಂತ ತಿನೊಚ್ಚು. ನಿಕ್ಲೇರ್ಲ ತಿನ್ನೊಚ್ಚಿಗೆ ಅಲ್ಲಿ ತಿನ್ಪಲ ಅಂಡದು ಆತ ಚೀಯರ್ನ ಸೋಪುಂಡು ಜೋಕುಲು ತುನ್ನ ತಿರುವನ ಅದು ಅಂತೆ ಹೋಗುಲಿಯಾ. ಇತ್ತೆ ತುಲೆ ಉಸಾನ ಇಲ್ಲವೆಂದು ಇಂದೆತ ಉಸಾನ ಇಲ್ಲದ ಪುರ ಯಾನ್ ಉಸಾನ ಇಲ್ಲದ ಪುರ ವೀಡಿಯೋದ ಇದೆ ಅಪ್ಪಾಗ ಇಲ್ಲೋ ಕೇಳ್ದ. ಆ ಹಾಂ, ಚಾದಿ ಈ ಚಾದಿ ಇದು ಕೊರ್ನ ಪರೋಲಿ ಅಜ್ಜನ ಕಟ್ಟೆ ಇತ್ತೆ ಅನ್ಪೋಯಿನ ಇಂದುವೆ. ಹಾಂ, ಹಾಂ, ಉಸನ ಗುಲಾಬಿ ದದ ಐತುಲು ಉಷನ ಬಾರ್ಸೋಕಾತನು. ಇಂದು ಎನ್ನ ಮಾಮುನ ಮಗನೆಲ್ಲು, ಅಮ್ಮನ ಮೆಗ್ಗನೆಲ್ಲು. ನೇನ ವಿಡಿಯೋ ಮಂತದೆ ವೆಂಕಮ್ಮನಿಲೆ ಇಲ್ಲೋ ಕೇಳ್ದ. ಹ್ಞೂ, ಶಿವದೇವ ಇಲ್ಲ, ಅಮ್ಮನ ಮೆಗ್ಗನ ಮಗನಿಲ್ಲದು, ನನ್ನ ಮಾಮನ ಮಗನಿಲ್ಲ. ఏ ಪೂಜೆ ಚಾಯ ಅನ್ಲ ಸುಲತಲ. ಕಾಸು ಅರ್ಧ ಆಯ್ತು. ಹ್ಞೂ, ದಾದಾ ನುಪ್ಪು ಕಜ್ಜಿಪುದ ದಾದ ತೋಜ್ಜಿ ಮಾರೇದಿ ಇಂದು ಖಾಲಿ ಉಂಡು. ಹಾಂ, ದಾದ ಮೀನು ಬಂಗುಡೆನಾ? ಈ ಒಂಜಿ ಫ್ರೈ ಮನ್ಪುವಾಗೆ ಮಾರಾಯ್ದು ಮುರಡಿ ಎಂಕ್ಲ ಅಂಚನೆ ಫ್ರೈ ಮನ್ಪೆರ ಪೋತುನಿ ಯಾಲ ಸುಲತಲ. ಹೌದಾಯ್ತಾ? ಡ್ರೈ ಆತನ. ಫ್ರೈ ಮಂತದ ಇಂಚಿನ ಫ್ರೈ ವಿಂದ್ಯ ಮುಟ್ಟುದು ಜ ಐಕ್ ಬಲರ್ಪಡೆ ಉಸ ಆತು ಸೋಕುದ ಫ್ರೈ ಮನ್ಪೋಲು ಎಂಚ ಆಪುನು ಗೊತ್ತುಂದ ಅಂದು ಯಾನ್ ಪಂಡೆ. ನನ್ನೊಂದ್ಸಲ ಪೋದಿಪ್ಪುನಾಗ ಉಸ ನಡಿಲ್ಪ ಮೀನ್ದ ಫ್ರೈ ಮಂತು ಒನಸು ಅಂತ ಬರ್ಕ. ಹ್ಞೂ, ಸರಿ, ಇಚ್ಚಿ ಉಲ್ಲೆ ಎಲ್ಲ ಪೋಪೇನು. తాత తిండ్రిండా? ఖాళీ చాండది వచ్చింది. ఆ? ಓ ದೇವರ. ದಾದಾ ಗುರು. ಇಲ್ಲ ಕೆಲ್ದಿಗೆ ఒక ಆತ ಆತ ಸಾವುಗೇಕದು ನಾನು. ಒಂದೊಂದು ಮಲ್ಲತ್ತೆ ಅಲ್ಪ. ಬ್ರೂ ಬ್ರೂ ಬ್ರೂಷ್ ರೆಡಿ ಆಡುತ್ತಿಲ್ಲ. ಬ್ರೂ ಕಾಫಿ ರೆಡಿ ಆಂಡ್ ತುಕಾರ ಬ್ರೂ ಪರ್ಪುನೆ ತೋಜಿ ಪಲ ಎಂಚ ಅಂದ್ ಎಣ್ಣೆತ ಪದ್ಯದೆ ಬ್ರೂತ ಎಣ್ಣದೆ ಪದ್ಯ ಅಂದೆ ಫಸ್ಟಿಗೆ ಒಂದು ಬಿಕ್ಸಾರಂಭಿಸಿ ಆ ಮಗ್ಗಿನಿಂದ ಈ ಮಗ್ಗಿಗೆ ಎಡೆಂಡ ಹಾ ಪನೊಂಜಿ ಅಡ್ವರ್ಟೈಸ್ಮೆಂಟ್ ಹೆಂಗಲ್ಲ ಬ್ರೂತ ಮಲ್ಲ ಉಸನ ಬ್ರೂತ ಕಕ್ಕೆ ರಾವಣ ಕಕ್ಕೆ ಖುಷಿ ಅವು ಪದ್ಯಕ್ಕೆ ಎಂದು. ಉಸಾನ್ ಅಲ್ತದೆ ಪೋಂದುಲ್ಲ ಆತ ಉಂಟು ಅತದೆ. ಓ ಮಾಮನ ದಿಕ್ಕೆಲ್ಲ ನುಪ್ಪು ದೀತನದೆ ಇಂದೆನ್ನ ಅಮ್ಮನ ಪಿರೋಂಜಿ ಮೆಗ್ಗ್ಯಾನ ಎಲ್ಲು. ಓ ಎನ್ನ ಅಜ್ಜಿ ಉಲ್ಲೇರು ನೇ ನಮ್ಮ ನಮ್ಮ ನೇ ನಮ್ಮ ನಮ್ಮನ ವೀಡಿಯೋ ಮಂತದೆ ಅಪ್ಪ ಎಂಕ್ಲು ಆ ಇಲ್ಲ ಅದು ಇಲ್ಲ ಗೊತ್ತ ಎಂಗ್ಲ ಏತ್ ಕೈತಲ್ ಕೈತಲ್ ಫ್ಯಾಮಿಲಿ ಪಣ್ಣ ಬೊಕ್ಕಲ ಮಿತ್ತುಡ್ ಪೂರ ತೊಜಿಪಾದ್ಲಿ ನಾನು ಉಂಡು ರಡ್ಡು ಮೂಜಿಲ್ ಇಂದು ಪಿರೋಂಜಿ ಮಾಮನ ಎಲ್ಲಾಗ ಬತ್ತ. ಅಂತಾರ ಕಜಿಪು ಅದ ದಾದ ಕಜಿಪು ಅಂತಾರ. ಹಾಂ, ಇಂದು ಬರ್ಪುನ ತೂದೆ ಬ ಇಂದು ಅರಿ ಪಾಡ್ಯಾರ ಬರ್ತೀನಿ ಅದು. ಹಾಂ, ದಾಲ ಫ್ರಿಜ್ ದಾಲ ಮಣ್ಣ ಗಟ್ಟಿಲಿಜ್ಜಿ ಒಂಜಿ ಎಂಕ್ ಬರ್ಪ ಅನ್ನ ಗಂಜಿ ಸೊರ ಕಲ್ತಿ ಬನ್ನಿ. ಓ ದೇವರೇ, ಒಂತೆ ಒಂತೆ ಪೋದ ಅಪ್ಪೆಡ ವೀಡಿಯೋ ಮಂತದ ಪೂರ ಬತ್ತ ಫಾತಿರ್ದು ಇದು ದಾದ ಕಜಿಬು ದಾಲಿಜ್ಜಿ. ಹಾಂ, ಬಾರ್ಜಿ ಪೆಂಡುದ. ನೇ ಮಾಮ ಮೀನು ತರ್ತಾ ಇರಲಿ ಬಂಗುಡ. ನೇ ಮಾಮ ತಾಜನ ಕೊರ್ಲೆಗೆ ನೀನು ಪಾಡಾರ నువ్వు దాదా పిದಾయి ಮನ್ಪುನೆ ಮೀನು. ಅವು ಕೋಡೆ ಕಾವೆ ಕಣ ತಿಂದೆ. ते ಕೈಕೆ ಪಾರಡಾ. ಯಾರೊಂಜಿ? ನಾ ಪಾಡ್ಲೆ. ನಾನೊಂಜಿ ವರ್ಷ. ನಾನು ಒಂಜಿ ಪಾಡ್ದಿಯರ ಬೋದು. ಹಾಂ, ನೆಟ್ ಡಿಸ್ಕೋ ಮೀನು ಮೂಜಿ ಡಿಸ್ಕೋ ಮೀನು ಬೊಕ್ಕ ಬಂಗುಡೆ. ಇದು ಫ್ರೈಕ್ ಬಂಗುಡೆ ಇಂದೆ ಹೆಂಗ ಮನ್ಪೆರ ಕತ್ತಿಲ್ಲ ಅಂದುಲ ಕೊರ್ಲಿ. ಹ್ಞೂ, ಐನತ್ತು ಎರಡು ನಾಲ್ಕು ಆಜಿ ಒತ್ತೇನಾ? ಇತ್ತೆ. ಎಂತಜಿ 5 ನಿಮಿಷದಲ್ಲ ಈ ಮೀನು ಮಂತ ಯಾಂದಂಬೋ ಮೀನು ಮನ್ಪುನ ಮೂರನೇ. ಹಾಲು ಮುಕ್ಕುಲೊಟ್ಟಿಗೆ ಇತ್ತಾಲು ಏರು ಮರಕ್ಕ ಮಕ್ಕಳೊಟ್ಟಿಗೆ ಇತ್ತಿತ್ತು. ಅಲ್ಪ ಸ್ಟೇಟ್ ಬ್ಯಾಂಕ್ ಕುಳ್ಳುದಿತ್ತಲ್ಲ ಮೀನು ಮಂತೋರಿಯರು. ಮೀನು ಮಾರಿ ಮಂತ್ ಮಂತ್ಕೋದೆ. ಅಂಚಾಲೆ ಗೊತ್ತು. ಗುಡೆ ತವಾ ಫ್ರೈ ಮಂತೊಂದುಲ್ಲ ತುಲೆ. ತವಾ ಫ್ರೈ ಕದೀತೇರು. ನಾನು ತವಾ ಫ್ರೈ ಅದು ಅನಸ್ ಮಂತನೆ ಆಂಡ್ ಅರ್ನ ಸ್ಪೆಷಲ್ ತುಲೆ. ಐಕ್ ಎಣ್ಣೆಡು ಇದೆ ಗಸಿನ ಮೇಲಕ್ಕೆ ಪಾಡುದು ಮಸ್ತ್ ಸೋಕ್ ಹಾಪುಂಡು. ಫ್ರೈ ಫಸ್ಟ್ ಫ್ರೈ ಮಂತದ್ದು ನಂದು ಅಂಚನೆಗೆ ಹ್ಮ್? ಮೀನು ಅವರುಂಡು ಚುಮ್ಮಿನವಳು. ಬೇಗೊಂದು ಎನ್ನ ತಾಟೆ ತುಕ ಅಲ್ಲ ಓಲ ತಿನ್ಪಾಲ. ಸೋಕಾತು. ಹ್ಞೂ, ತಾಟೆ ತಾಟೆ ತಾಟೆ. ಓ ಓ ಮೀನು ಬಂಗಡೆ ಮೂರು. ಪುಲಿ ಮುಂಚೆ. ಹ್ಞೂ, ಬಾರ್ಸೋಕೊಂಡು ಪುಲಿ ಮುಂಚಿ. ಆ ಏರ್ನೇದು ಹಾಂ ಉದ್ದೆಜ್ಜಾಲಿ ಅವ ಮಿತ್ತೆ ಎತ್ತರ ಮಂತ ಎತ್ತರ ಮಂತದನೆ ಅದು. ಪಟಾಕಿ ಒಂದು. ಹಾಂ, ಓ ಕರೆಂಚ್ ಅದಿಯರು. ಉದ್ದ ಉದ್ದ ಇದು ಕರೆಂಚ್ ಅದು ಬಿಡಿಯರು ದಾದಾ. ಆಗ ಅಂಚನೆ ಕೊರ್ಲೆ, ಆಗ ಅಂಚನೆ ಕೊರ್ಲೆ. ಒಂದು ಸೈಡ್ ಬೈದು ಒಂದು ಸೈಡ್ ಪಜ್ಜಿ ಬಂದು ಎಡ್ಡೆಪ್ಪು ಅವು ಮೀನು ಇವಲ. ಆ ಪಂಡಿಯೊಟ್ಟಿಗೆ ಕಣ್ಣು ಹುಟ್ಟುನೆ ತುಳೆ ಬಾ. ಎಂಚ ನಾಲ ಎಂಚಿನ ಆದಿಪ್ಪು ಅಂದ್ ತುಕ ಯಾರೊಂದು ಎಡ್ಡೆ ಅಲ್ಲ ಅಂತ ಪಂದ್ರ ಅಪ್ಪ ಅಂದ್ ಎಡ್ಡೆ ಉಂಡು ಬಾ ನಾಲ ಇತ್ತೇದ ಪೊರ್ತು ಎಡ್ಡೆ ಉಂಡು ಬನ್ನಿ. ಎಡ್ಡೆ ಅಲ್ಲ ಜೀವಡತ್ತು ಕಾಸು ಜೀವ ಎಡ್ಡೆ ಅಲ್ಲ ಬಾತಂದು.